ಈ ಬನ್ಸ್ತುಲೆ ಏತ್ ಲಾಯ್ಕ್ ಮೆದು ಆದ ಉಬ್ಬುದು ಬೇಯ್ದನು ಅಂಚನೆ ತುಂಡು ಮಲ್ತೋಜಾವೆ ಉಲಾಯ್ಡ ಲಾಯ್ಕ್ ಪದರ ಪದರ ಉಂಡು. ಈ ವಿಡಿಯೋನು ನಿಖಿಲ್ ಸುರುಟ್ಟುಡ್ದು ಅಕ್ಕೇರಿ ಮುಟ್ಟತ್ತು ಎರಡ ನಿಖಿಲ್ಲ ಈ ನಮ್ಮಂದ ಬನ್ಸ್ ಇಲ್ಲಡೆ ಮಲ್ಪುಲೆ. ನಮಸ್ಕಾರ, ಕಾಂಟೆಂಟ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲೆ ಯಾನ ಸಾತ್ವಿಕ್ ಶ್ರೀದ ಸುವರ್ಣ ಬಕ ಇನಿತ ಅಟ್ಟಿಲ ಕುಡ್ಲದ ಬನ್ಸ್ ಮಸ್ತ್ ವರ್ಷೊಡಿಂಚಿ ರಿಕ್ವೆಸ್ಟ್ ಬರೋನಿತ್ತಿನ ಚಿತ್ತಿನ ಒಂಜಿ ಅಟ್ಟೆಲ ನಮ್ಮ ಚಾನಲ್ ಸುರು ಮಲ್ತದ ಮೂಜಿ ವರ್ಷ ಆಂಡಲ ಇನಿ ಮುಟ್ಟ ನಮ್ಮ ಬನ್ಸ್ ಮಲ್ತದ ವೈಕ್ಲಾಗಳಿಗೆ ಬರೋಡತೆ ಸರ್ಕಾದ ಒಂದು ಮಲ್ಪೆರೆ ಬೋರ್ಡು ಪುನಃ ಸಾಮಾನ್ಯನ ಬಗ್ಗೆ ನಮ್ಮ ತಿರಿಯಂಗ. ಇನಿ ನಮ್ಮ ಮೂಜಿ ಕಪ್ಸ್ ದಾತ ಮೈದಾ ಗಲಸಂದುಲ್ಲ ನೆಟ್ ವರ್ಮ ಬನ್ಸ್ ಮಲ್ಪೆರೆ ಆಪುಣ್ತಲೆ ಅರ್ಧ ಕಪ್ ದಾತ ಮಿಕ್ಸಿಡ್ ಪುಡಿ ಮಲ್ದಿ ತಿನ್ನಂಚಿತ್ತಿನ ಸಕ್ಕರೆ 4 ಕದಳಿ ಪರಂದು ಅರ್ಧ ಇಲ್ಲಿ ಚೆಂಚಿಡ್ ಪತ್ತು ನಾತ ಬೇಕಿಂಗ್ ಪೌಡರ್ ಒಂದು ಬಾರಿ ಮುಖ್ಯ ಅಣ್ಣ ಒಂದೇನು ಜಾಸ್ತಿ ಪಾಡ್ರೆ ಬಲ್ಲಿ ದಾಯಪಂಡ ಬನ್ಸ್ ಲಗಾಡಿ ಬೋಪುಂಡು. ಹಿಟ್ ಕಲಪನಗ 100 ಗ್ರಾಮ್ಸ್ ದಾತ ಬೆಂಜನ ಉಪ್ಪು ರುಚಿಗೆ ತಕ್ಕ ನಮ್ಮ ಇನಿ ಲಾಟನಗ ಹಿಟ್ಟದ ಬದಲು ಸನ್ಫ್ಲವರ್ ಎಣ್ಣೆ ಗಲಸೊಂದಿಲ್ಲ ಅಂಚನೆ ಕಾಯವನಗ ಅರ್ಧ ಲೀಟರ್ ಆಣಲ ಸನ್ಫ್ಲವರ್ ಎಣ್ಣೆ ಬೊಡಾಪಣತೆ ಸುರ್ಕಾದ ಇಂಚಿನ ಒಂಜಿ ಮಲ್ಲ ತೋಪ್ತೇತನ್ಲೆ ನಮ್ಮ ಇನಿ ಕದಳಿ ಪರಂದು ಗಲಸೊಂದಿಲ್ಲ ನಿಖಲ್ ಓಲ ಗಲಸೊಲಿ ಬಗ ಕೈಟೆ ಇಂಚೆ ಪಿಜೆಂಕ್ಲೆ ನಿಖಲ್ ಬೋಡುತ್ತನ ಮಿಕ್ಸಿಡ್ ಪಾಡ್ದಲ ಒಂದೇನು ಕಡೆವಲೆ ಇತ್ತೆ ಮಿಕ್ಸಿಡ್ ಪುಡಿ ಮಲ್ದಿ ತಿನ್ನಂಚಿತ್ತಿನ ಸಕ್ಕರೆ ಪಾಡ್ದು ಪರಂದು ದೊಟ್ಟು ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಒಂಜಿ ವೇಳೆ ವಿಡಿಯೋ ಇಷ್ಟ ಆಂಡಲ್ಲ ಲೈಕ್ ಕೊರ್ರೆ ಮರತು ಪೋಪಿನ ಸಹಜ ಅಂಚಾದ ಇತ್ತೇನೆ ಲೈಕ್ ಕೊರ್ಲೆ. ಇತ್ತೆ ಪರಂದದ ಮಿಶ್ರಣ ಇಂಚಲ ತಯಾರಾವೊಂದು ಬೇಯ್ದನತೆ ಇತ್ತೆ ಮೈದಾ ಹಿಟ್ಟಿನ ಸಾರೊಂಗ ಐಕ್ ಬೋಡಾದ ಇಂಚಿನ ಒಂಜಿ ತಾಟದ ಮೆತ್ತ ಸಾರಣೆದಿಲೆ ಇತ್ತೆ ರುಚಿಗೆ ತಕ್ಕ ಉಬ್ಬಿರ್ಕಲೆ ಅಂಚನೆ ಬನ್ಸ್ ಮಲ್ಪನಗ ಬೇಕಿಂಗ್ ಪೌಡರ್ ಗಲಸುನ ಬಾರಿ ಮುಖ್ಯ ಮಸ್ತ್ ಪಾಡುನಿ ಹತ್ತು ದಯಪಣ್ಣ ಮಸ್ತ್ ಕರ್ಕೂರಾದ್ ಬರ್ಪುಣ್ಬೇಕ. ಇತ್ತೆ ಒಂಜಿ ಕಪ್ ದಾತ ಮೈದಾ ಹಿಟ್ಟು ಪಾಡ್ದು ಸಾರ್ಲೆ ಅಂಚನೆ ಇತ್ತೆ ಕುಡೊಂಜಿ ಕಪ್ ದಾತ ಮೈದಾ ಹಿಟ್ಟು ಪಾಡ್ದು ಸಾರ್ಲೆ ಕಡೆಕ್ ಮೂಜನೇ ಕಪ್ ದಾತ ಮೈದಾ ಹಿಟ್ಟು ಪಾಡ್ದು ಸಾರ್ಲೆ ಇತ್ತೆ ಹಿಟ್ಟಿನ ಪರಂದದ ಮಿಶ್ರಣಗು ಪೂರಾ ವರನೆ ಪಾಡುನೆ ಅತ್ತು ಒಂದಂತೆ ಪಾಡ್ದು ಕಲಪ್ಲೆ ಬನ್ಸು ಮೆದುವಾದ ಬರೋಡಾಂಡ ಉಬ್ಬುದು ಬರೋಡಾಂಡ ಹಿಟ್ಟು ಮೆದು ಉಪ್ಪುಡು ಚಪಾತಿ ಬಕ ಪೂರಿದ ಹಿಟ್ಟದ ಲಕ್ಕ ಗಟ್ಟಿ ಅತ್ತ ಮೆದು ಬರೋಡು. ಇತ್ತೆ ಕಲೆಪೆರೆಗೆ ಪಸೆತಂಶ ಬೋಡತ್ತೆ ಐಕ್ ನೀರದ ಬದಲು ಬೆಂಜನ ಗಲಸದ ಕಲಪ್ಲೆ ಅಂಚನೆ ಬೆಂಜನ ವರನೆ ಪಾಡ್ನ ಬದಲು ಚೂರು ಚೂರು ಬೋಡಾಯನಾತೆ ಪಾಡೊಂದು ಕಲಪ್ಲೆ ಕೆಲವೇರು ಬನ್ಸ್ ಮಲ್ಪನಾಗ ಬೀರ್ದರಿ ಗಲಸುವೇರು ನಮ ಗಲಸೊಂದಿಜ್ಜ ಅಗತೆಜ್ಜಿ
ಅಂಚನೆ ನಮ್ಮ ಹಿಟ್ಟು ಪೂರ ಪಾಡೊಂದಾಂಡ್ ಇತ್ತೆ ಒಂಟೆ ಅಂಟದ ಅಂಶ ಉಂಡು ನನ ಸನ್ಫ್ಲವರ್ ಎಣ್ಣೆ ಪಾಡ್ದು ಕಲಪೊಡು. ನಿಕ್ಲು ಬನ್ಸ್ ಮಲ್ಪನಾಗ ಏತ್ ಪೊರ್ತು ಕಲಪೋರ ಅತೇ ಎಡ್ಡೆ ದಾಯಪಂಡ ಗ್ಲೂಟನ್ ಪನ್ಪಿನ ಪ್ರೋಟೀನ್ ಈ ಹಿಟ್ಟಿಡು ತಯಾರಾಪುಂಡು ಅವು ಹಿಟ್ಟಿಗೆ ನಾರದಂಶ ಗೊರ್ಪುಂಡು. ನಿಕ್ಲೆ ಅಂದಾಜಿಗೆ ಪನೋಡೋಣ ಯಾನ್ ಮುಟ್ಟ ಅರ್ಧ ಗಂಟೆ ಈ ಹಿಟ್ಟನ್ನು ಕಲತದೆ. ಇದು ಹಿಟ್ಟು ಕಲತದಾಯ ಬಕ್ಕ ಕಡಿಮೆ ನಿಕ್ಕಲು 80 ತಾಸು ಇಂಚಿನ ದೀಲೆ ನಿಕ್ಕಲು ಬಯ್ಯದ ತಿಂಡಿಗೆ ಮಲ್ಪೋರಾಂಡ ನಿಕ್ಕಲು ಕಾಂಡೆ ಕಲತದೀಲೆ ಅಂಚಿನ ಕಾಂಡದ ತಿಂಡಿ ಮಲ್ಪೋರಾಂಡ ದುಮಿನಾನಿ ರಾತ್ರಿ ಕಲತ್ತೀಲೆ ಯಾನ ಕಾಂಡದ ತಿಂಡಿ ಮಲ್ಪುನಿ ಅಂಚಾದ ದುಮಿನಾನಿ ರಾತ್ರಿ ಕಲತ್ತಿ ಒಂದಿಲ್ಲ ಅಂಚನೆ ಮನದಾನೆ ಕಾಣಲಕ್ಕ ತೂವನ ನಿಕ್ಲೆ ತೂಲೆ ಹಿಟ್ಟದ ಪ್ರಮಾಣ ಜಾಸ್ತಿ ಆತಂಡು ದಾಯಪಂಡ ಉಬ್ಬುದುಂಡು. ನಿಕ್ಲೆ ತೋಜು ಬತ್ಲಕ್ಕನೆ ದುಮ್ಮಿನಾನಿ ಅಂಟದಂಶ ಉಪ್ಪನ್ನ ಹಿಟ್ಟಿಡು ಇನಿ ತೂವನಗ ಒಂತೆ ಅಂಟದಂಶ ಬೇಯ್ದುಂಡು ಈ ಪೊರ್ತುಡು ಬೋಡುತ್ತನ ಹಿಟ್ಟು ಪಾಡೋನಲ್ಲಿ ಅಥವಾ ಸನ್ಫ್ಲವರ್ ಎಣ್ಣೆ ಪಾಡೋನಲ್ಲಿ ಯಾಂದಾಲ ಪಾಡೊಂದಿಜ್ಜಿ ದಾಯಪಂಡ ಅಗತೆ ಇಜ್ಜಿ ಅಂಟದಂಶ ಮಸ್ತಿಜ್ಜಿ. ಇತ್ತೆ ಬನ್ಸನ ಲಾಟೆರೆಗೆ ಚಪಾತಿ ಮಲ್ಪನಾಗ ಏತ್ ಮಲ್ಲ ಉಂಡೆ ಮಲ್ತೋನ್ ಬಾರ ಅತೇ ಮಲ್ಲ ಉಂಡೆ ಮುಲ್ಪಲ ಮಲ್ಪ್ಲೆ. ತುಲೆ ನನ್ನ ದುಂಬು ಯಾನ್ ಹಿಟ್ಟು ಗಲಸುಜ್ಜಿ ಬೋಡಾಯನ ಪಗೆ ಎಣ್ಣೆನೆ ಗಲಸುವೆ ಅಂಚಿನ ಕೈಕು ಒಂತೆ ಎಣ್ಣೆ ಚೇತೊನ್ಲೆ ದಾಯಪಂಡ ಲಾಟರೆ ಸುಲಭಾಪುಣು. ಅಂಚಿನ ಲಾಟನ ಕಲ್ಲದ ಮಿತ್ಲ ಒಂತೆ ಎಣ್ಣೆಡೆ ಚೇತೊನ್ಲೆ. ಇತ ರಡ್ಡು ನಮನೆಡು ಪೂರಿದಾತು ಮಲ್ಲ ಲಾಟರೆ ಆಪುಣು ಒಂಜಿ ಕೈಟೆ ತಟದ ಲಾಟೊಲಿ ಅಥವಾ ಇಂಚ ರೋಲ್ ಮಲ್ತದ ಲಾಟೊಲಿ. ಒಂದು ಪೂರಿ ದಲಕತ್ತು ಚಪಾತಿ ದಲಕತ್ತು ಒಂತೆ ದಪ್ಪ ಬರೋಡು ಪೂರಿ ದೇಡ್ದು ಡಬಲ್ ದಪ್ಪ ಉಪ್ಪೊಡು ಪಂಡ 2 ಮಿಲಿಮೀಟರ್ಸ್ ದಾತ. ಇತ ಆಕಾರದ ಬಗ್ಗೆ ಜಾಸ್ತಿ ಗಮನ ಕೊರಡೊಂದು ಜಿ ದಾಯಪಂಡ ಕಾಯನಗ ಅವು ಉಬ್ಬುದು ತನ್ನಾತೆಗೆ ಎಡ್ಡೆ ಆಕಾರ ದಿತಮುಡು. ತುಲೆ ನಮ್ಮ ಲಾಟನಗ ಹಿಟ್ಟು ಗಲಸದ ಜಾ ಅಂಚಾದ ಎಣ್ಣೆಲ ಹಾಳಾಪುಜಿ ಅಂಚೆನೆ ಬನ್ಸಲ ಮಸ್ತ್ ಮೆದು ಬರ್ಪುಂಡು. ಇತ್ತೆ ಕಾಯ ಹೊಡೆದೊಂಬು ಎಣ್ಣೆನ ಕಡಿಮೆ 5 ನಿಮಿಷ ಇತ್ತಿ ನೀರು ಜಾಸ್ತಿ ತೂಟು ಬೆಚ್ಚಾರ ಬಿಡ್ಲೆ. ಎಣ್ಣೆ ಕಾಯ್ದನ ಇಜ್ಜ ಪಂಡತ್ತು ಓಡಾಣ ಒಂಜಿ ಎಲ್ಯ ಹಿಟ್ಟು ಪಾಡ್ತುಲೆ. ಈ ಪದ್ಧತಿ ನಿಕ್ಲು ಬನ್ಸ್ ಕಾಯವನಗ ಮಾತ್ರ ಎಂಚಿನಲ ಬ್ಯಾತೆ ಕಾಯವನಗಲ ಗಲಸೊಲಿ ಇತ್ತ ಹಿಟ್ಟು ಈ ನಮೂನಿ ನಲ್ತೊಂದುಪ್ಪನಗ ಎಣ್ಣೆ ಕಾಯ್ದನಂದು ಅರ್ಥ. ಇತ್ತೆ ಭಾರಿ ಜಾಗ್ರತೆ ಬನ್ಸನ ಒಂಜಿ ಮರ್ಗಿಲ್ಡ್ ಇಂಚ ಜಾರಲೆ. ಇತ್ತೆ ಬನ್ಸ್ ಉಬ್ಬೊಂದು ಬರೋಂಡಾಣ ನಿಕ್ಕಲು 2 ಬೇಲೆ ಮಲ್ಪೋಡು ಎಣ್ಣೆನೆ ದೆತ್ತದ ಇಂಚ ಬನ್ಸ್ತ ಮಿತ್ತ ಮೈಪೋಡು ಅಂಚೆನೆ ಬನ್ಸ್ತ ಮಿತ್ತು ಇಂಚ ಹದೋಟು ಮಿತ್ತಡು ತಟ್ಟೋಡು ಅದಾಗ ಬನ್ಸ್ ಉಬ್ಬುದು ಬರ್ಪುಂಡು. ಅಂಚನೆ ಕಾಯವನಗ ಕಡಿಮೆ ತೂಟು ಕಾಯವನಿ ಬೊಡ್ಚಿ ಹದ ಅಥವಾ ಜಾಸ್ತಿ ತೂಟು ಕಾಯಲೆ. ನಿಕ್ಲಿ ಇಲ್ಲಡೆ ಲಾಯ್ಕದ ಬನ್ಸ್ ಮಲ್ಪೋಡಾಣ ಮೂಜಿ ವಿಷಯದ ಬಗ್ಗೆ ಗಮನ ಕೊರೋಡಾಪುಂಡು. ಒಂಜಿ ಹಿಟ್ಟಿನ ಕಲಪುನಿ ಜಾಸ್ತಿ ಪೊರ್ತು ಕಲತಿನಾತ್ ಎಡ್ಡೆ ಅಂಚಿನ ಲಾಟನಗ ಏತ್ ದಪ್ಪ ಲಾಟೋರ್ ಐತ ಮಿತ್ತಲ ಉಂಡು ಬಕ ಮೂಜ್ನೆದ ಎಂಚ ಕಾಯವರ ಐತ ಮಿತ್ಲ ಉಂಡು. ಬಕ ಬನ್ಸದ ಒಂಜಿ ವಿಭಿನ್ನ ಬಣ್ಣ ಉಂಡತೆ ಅವು ಕಡು ಕಂದು ಬಣ್ಣ ಅವು ಪೂರಿ ಇಡ್ಲ ಉಪ್ಪುಜಿ ಬಟೂರಡ್ಲ ಉಪ್ಪುಜಿ ಐಕ್ ಕಾರಣ ಸಕ್ಕರೆ ಬಕ ಪಂದ್. ಇತ ಬನ್ಸದ ಮಿತ್ ಲಾಯ್ ಕಡು ಕಂದು ಬಣ್ಣ ಬೈದನತೆ ನನ ದೆಪ್ಪೊಲಿ. ಇತ್ತೆ ದೇದಿನ ಬನ್ಸು ಒಂಜಿ ಅರ್ಪೆದ ಮಿತ್ತಿ ಒಲಿ ಅಥವಾ ಟಿಶ್ಯೂ ಪೇಪರ್ದ ಮಿತ್ತಿ ಒಲಿ ಬಕ ಒಂದೇ ನಮನೆ ಒರಿದ್ನ ಬನ್ಸನ್ಲ ಬೆಚ್ಚ ಎಣ್ಣೆಡ್ ಕಾಯಲೆ.
ಹೇ ಕುಡ್ಲದ ಬನ್ಸ್ ತಯಾರಾತಂಡ ಒಂದೇ ನಿಕ್ಕಲು ಬೊಲ್ದು ಒಗ್ಗರಣೆದ ಚಟ್ನಿ ದೊಡ್ಡ ದೆತ್ತನಲೇ ಫಸ್ಟ್ ಕ್ಲಾಸ್ ಆಪುಂಡು ಈ ರೆಸಿಪಿ ನಿಕ್ಕಲ ಎಲ್ಲಾಡೆ ಖಂಡಿತ ಟ್ರೈ ಮಲ್ತದ ನಮಕ್ ತಿರುಪಾಲೆ ಎಂಚ ಆತನ ಪಂಡದ ನೆಟ್ 90 ಗ್ರಾಮ್ಸ್ ಸುಮಾರು 379 ಕಿಲೋ ಕ್ಯಾಲರೀಸ್ ಉಂಡು ಅಂಚಿನ ಒಂಜಿ ಬನ್ಸ್ಡ್ ಸುಮಾರು 279 ಕಿಲೋ ಕ್ಯಾಲರೀಸ್ ಉಂಡು ಎಂಚಿನ ಕಡಲಾತ ರೆಸಿಪಿಗಳಿಗೆ ಆತ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪನಗ ಗಂಟೆದ ಚಿಹ್ನೆ ಒತ್ತನಗ ಆಲ್ಗೆ ಸೆಟ್ ಮಲ್ಪೆರೆ ಖಂಡಿತ ಮರೆಪಡೆ ಅಂಚಿನ ಕೌಂಟ್ ಆ್ಯಂಡ್ ಕುಕ್ ಪುದಡಿತ್ತಿನ ಅಂಚಿತ್ತಿನ ನಮ್ಮ ಫೇಸ್ಬುಕ್ ಪೇಜಿನ ಲೈಕ್ ಬಕ ಫಾಲೋ ಮಲ್ಪಲೆ ಸೊಲ್ಮೇಲ ಚಾವ್ ಗುಡ್ ಬಾಯ್.